ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 11/11/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ನಿಕುಲು ಏತು ಬಾಬನು ನೆನಪು ಮಲ್ಪರೋ ಆತು ನಿಕಲ್ನ ಬುದ್ಧಿದ ಬೀಗ ಒಪ್ಪಣಾಪುನು. ಏರೆಗೆ ಪದೇ ಪದೇ ಬಾಬನ ನೆನಪು ಮರೆತು ಪೋಪುಂಡು ಅಕುಲೇ ದುರದೃಷ್ಟ ಚೋಕುಲು. ಪ್ರಶ್ನೆ: ಖಾತೆನು ಜಮಾ ಮಲ್ತೊನ್ನ ಆಧಾರದಾದ ಮಾತಿರ್ದಲ ಮಲ್ಲ ಸಂಪಾದನೆ ಒಯ್ತಾಪುಂಡು. ಉತ್ತರ: ದಾನ ಮಲ್ಪು ನೆರೆದವರ ಖಾತೆ ಜಮಾ ಆಪುಂಡು. ಏತು ನಿಕುಲು ಬೇತೆಕಲಿಗೆ ಬಾಬನ ಪರಿಚಯನು ಕೊರ್ಪರೋ ಆತು ಸಂಪಾದನೆ ವೃದ್ಧಿ ಪಡೆಯೊಂದು ಪೋಪುಂಡು. ಮುರುಳಿರ್ದು ನಿಕಲಿಗೆ ಮಸ್ತ್ ಸಂಪಾದನೆ ಆಪುಂಡು. ಈ ಮುರುಳಿಯೇ ಪತಿ ತೆರೆಡ್ದು ಪಾವನೆರು ಪಂಡ ಪೊರ್ಲಾದು ಮಲ್ಪುನಂಚಿನಾದುಂಡು. ಮುರುಳಿನೇ ಈಶ್ವರಿಯ ಚಮತ್ಕಾರ ಉಂಡು. ಇಂದೆರ್ದೇ ನಿಕುಲು ಸಂಪನ್ನಾಪರು. ಗೀತೆ ಎಂಕುಲು ಆ ಮಾರ್ಗದಲೆಕ ನಡಪುಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಜೋಕ್ಲೆಗ್ ತೆರಿಪವೊಂದುಲ್ಲೇರು. ಜೋಕ್ಲೆ ಇಂದು ಬೂರ್ನವು ಬೊಕ್ಕ ಸಂಭಾಲನೆ ಮಲ್ಪನ ಮಾರ್ಗವಾದುಂಡು. ಘಲಿಗೆ ಘಲಿಗೆಲ ಬಾಬನು ಮರೆಪರು ಪಂಡಿತ್ತಂಡ ಬೂರ್ವರು ಪನ್ಪನ ಅರ್ಥ. ಅಂಚೆನೆ ನೆನಪು ಮಲ್ತರಡ ಸಂಭಾಲನೆ ಮಲ್ತನವರು. ಮಾಯದ ಬಾಬಾ ನೆನಪುನು ಮರಪದು ಬುಡ್ಪುಂಡು. ದೇಪಂಡ ಇಂದು ಪೊಸ ಪಾತೆರಾದುಂಡತ್ತೆ. ಅಂಚೆನೆ ತುಯ್ಯರಡ ಬಾಬನು ಏರ್ಲ ಏಪಲ ಮರಪುಜೇರು. ಸ್ತ್ರೀ ತನ್ನ ಪತಿನು ಏಪಲ ಮರಪುಜಲು. ನಿಶ್ಚಿತಾರ್ಥ ಅನ್ನಂದಿತ್ತಂಡ ಬುದ್ಧಿಯೋಗ ಅಕಲ್ನ ಕಡೆ ಜೋಡಣೆ ಅದು ಬಿಡ್ಪುಂಡು. ಮರಪುನ ಪಾತೆರನೆ ಒಪ್ಪುಜಿ. ಪತಿ ಪತಿಯೇ ಬಾಬಾ ಬಾಬನೇ ಅದುಪ್ಪೇರು. ಅಂಡ ಮೂಲಂತೂ ನಿರಾಕಾರ ಬಾಬಲ ಆದುರ್ಲೇರು. ಬೇರೆನು ಪ್ರಿಯತಮ ಪಂದುಲ ಪನ್ಪೇರು. ಪ್ರಿಯತಮ ಪಂಡೆರಡ ಭಕ್ತರೆಗೆ ಪನೊಡಾಪುಂಡು. ಈ ಸಮಯಡು ಮಾತೆರ್ಲ ಭಕ್ತರಾದುರ್ಲೇರು. ಭಗವಂತೆ ಒರಿಯೇ ಆದುರ್ಲೇರು. ಭಕ್ತರೆಗು ಪ್ರಿಯತಮೇರು ಭಗವಂತಗು ಪ್ರಿಯತಮ ಅತ್ತುಂಡ ಭಕ್ತರೇನು ಬಾಲಕ ಭಗವಂತನು ಬಾಬಾ ಪಂದು ಲೆಪ್ಪೊಡಾಪುಂಡು. ಇತ್ತೆ ಪತಿಯರ್ನ ಪತಿ ಅತ್ತುಂಡ ಬಾಬನ ಬಾಬಾ ಆರೊರಿಯೇ ಆದುರ್ಲೇರು. ಪ್ರತಿ ಒಂಜಿ ಆತ್ಮದ ಅಪ್ಪ ಆ ಪರಮಪಿತ ಪರಮಾತ್ಮನೇ ಆದುರ್ಲೇರು. ಆ ಲೌಕಿಕ ಬಾಬಾ ಪ್ರತಿಯೊರಿಯಗಲ ಬೇತೆ ಬೇತೆ ಉಪ್ಪೇರು. ಅಂಡ ಈ ಪಾರಲೌಕಿಕ ಪರಮಪಿತ ಮಾತ ಆತ್ಮದ ಅಪ್ಪ ಒರಿಯೇ ಪರಮಾತ್ಮ ಆದುರ್ಲೇರು. ಆರ್ನ ಪುದರು ಶಿವ ಆದುಂಡು. ಕೇವಲ ಗಾಡ್ ಫಾದರ್ ಅಬು ಪರ್ವತ ಪಂದು ಬರೆಪು ನೆರೆದವರ ಪತ್ರ ಮುಟ್ಟುಡೆ. ಪುದರಂತೂ ಬರೆಯುಡತ್ತೆ. ಬೇರು ಬೇಹದ್ದದ ಅಪ್ಪ ಆದುಲ್ಲೇರು. ಆರ್ನ ಪುದರ ಆದುಂಡು ಶಿವ. ಎಂಚ ಶಿವಕಾಶಿ ಪಂದು ಪನ್ಪೇರು. ಅಲ್ಪ ಶಿವನ ಮಂದಿರಲ ಉಂಡು. ಅವಶ್ಯವಾದ ಅಲ್ಪಗುಲ ಪೋದುಪ್ಪೊಡತ್ತೆ. ಐಗೋಸ್ಕರನೆ ತೊಜುಪವೇರು. ರಾಮನು ಅಲ್ಪ ಪೋಯೆ ಮುಲ್ಪ ಪೋಯಿರು. ಗಾಂಧೀಜಿ ಮುಲ್ಪ ಪೋದಿತ್ತೇರು ಐನೆರ್ದವರ. ಅವಶ್ಯವಾದ ಶಿವಪಾಪನ ಚಿತ್ರಲ ಉಂಡು. ಐದವರ ಆರು ಬರ್ಪುನ ಕಾರಣನೆ ಉಂಡತ್ತೆ. ಅಂಡ ಆರು ನಿರಾಕಾರ ಆದುಲ್ಲೇರು. ಆಯ್ನೆರ್ದವರ ಅರೆನು ಬಾಬಾ ಪಂದು ಪನೊಡಾಪುಂಡು. ಬೇತೇರೆನ್ಲ ಮಾತೆರ್ನಲ ಅಪ್ಪ ಪಂದು ಪನಿರ ಸಾಧ್ಯಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರಗಲಾರು ಅಪ್ಪ ಆದುಲ್ಲೇರು. ಆಯ್ನೆರ್ದವರನೆ ಆರ್ನ ಪುದರು ಶಿವ ಆದುಂಡು. ಕಾಶಿಡ್ಲ ಮಂದಿರ ಉಂಡು. ಉಜ್ಜಯಿನಿಡ್ಲ ಸೋಮನಾಥನ ಮಂದಿರ ಉಂಡು. ಈ ತೊಂಜಿ ಮಂದಿರಳು ದೇಗ ಆದುಂಡು. ಪನ್ಪುನೇನು ಏರ್ಲ ತೆರಿಯೊಂದಿಜಿರು. ಎಂಚ ಲಕ್ಷ್ಮೀನಾರಾಯಣರ್ನ ಪೂಜೆ ಮಲ್ಪೇರು. ಮುಕುಲು ಸ್ವರ್ಗದ ಮಾಲಿಕ ಆದುಲ್ಲೇರು ಪಂದು ಪನ್ಪೇರು. ಅಂಡ ಏಪ ಆ ಸ್ವರ್ಗ ಎತ್ತಿನ ಅಕುಲು ಎಂಚ ಮಾಲಿಕಾಯರು ಪನ್ಪುನುದಲ ಗೊತ್ತುಜ್ಜಿ. ಪೂಜಾರಿ ಏರ್ನ ಪೂಜಾರಿನ ಮಲ್ಪೇರು ಪಂದು ಪೂಜೆಯನ್ನು ಮಲ್ಪೇರು ಪಂದು ಅಕಲ ಕರ್ತವ್ಯನೇ ಗೊತ್ತಿಜ್ಜಿ ಪಂದು ಇಂದೆಕ್ ಅಂಧಶ್ರದ್ಧೆಯ ಪಂದು ಪನೊಡಾಪುಂಡು. ಮುಲ್ಪಲ ಸಹ ಬಾಬಾ ಪಂದು ಪನ್ಪೇರ ಅಂಡ ಪೂರ್ಣ ಪರಿಚಯ ಇಜ್ಜಿ. ಮಾತಾ ಪಿತನ ತೆರಿಯೊಂದಿಜೇರು. ಲಕ್ಷ್ಮೀ ನಾರಾಯಣರ್ನ ಪೂಜಾರಿಲು ಪೂಜೆ ಮಲ್ಪೇರು. ಶಿವನ ಮಂದಿರಡು ಪೋದು ಮಹಿಮೆ ಮಲ್ಪೇರು. ನಿಕುಲು ಇರು ಮಾತಾಪಿತ ಎಂಕುಲು ಇರ್ನ ಬಾಲಕ ಪಂದು ಪನ್ಪೇರು. ಅಂಡ ಅಕುಲು ಎಂಕುಲೆಗ್ ಎಂಚ ಮಾತಾಪಿತ ಆದುರ್ಲೇರು. ಏಪ ಆದಿತ್ಯರು ಪಂದು ತೆರಿಯೊಂದಿಜೇರು. ಕ್ರಿಶ್ಚಿಯನ್ ಬೌದ್ಧ ಧರ್ಮದಕುಲು ಅಕ್ಲಂಕ್ಲ ಧರ್ಮ ಸ್ಥಾಪನೆಯನ್ನು ನೆನಪು ಮಲ್ಪೇರು. ಕೇಂಡಿನ ತಕ್ಷಣ ಕ್ರೈಸ್ಟ್ ಇಂಚಿನ ಸಮಯಡು ಕ್ರೈಸ್ತ ಧರ್ಮದ ಸ್ಥಾಪನೆ ಮಲ್ಪೆರ ಬೈದೇರು ಪಂಡು ಅಕ್ಲನ ಇತಿಹಾಸನೇ ತೆರಿಪೇರು. ಅಂಡ ಭಾರತವಾಸಿಲು ಏರೇನು ಪೂಜೆ ಮಲ್ಪೆರೋ ಅಕುಲು ಏರು ಪಂಡದಲ್ಲ ತೆರಿಯೊಂದೇ ಎಜ್ಜಿ. ಶಿವನಾವಡು ಬ್ರಹ್ಮ ವಿಷ್ಣು ಶಂಕರನವಾಡು ಜಗದಂಬ ಜಗತ್ಪಿತಾವಡು ಲಕ್ಷ್ಮೀನಾರಾಯಣನವಾಡು ತೆರಿಯೊಂದಿಜೇರು. ಕೇವಲ ಪೂಜೆ ಮಲ್ತೊಂದುಪ್ಪೇರು. ಅಕಲ್ನ ಚರಿತ್ರೆ ಎಂಚಿನ ಪನ್ಪುನೇನು ಸಹ ತೆರಿಯೊಂದಿಜೇರು. ಬಾಬಾ ಕುಳುದು ಆತ್ಮಲೆಗ್ ತೆರಿಪೇರು. ಆತ್ಮಲೆ ಏಪ ನಿಕುಲು ಸ್ವರ್ಗೊಡುಪ್ಪರು. ಅಪಗ ನಿಕುಲ್ನ ಆತ್ಮ ಬೊಕ ಶರೀರ ರಡ್ಡುಲ ಪವಿತ್ರ ಆದಿತ್ತುಂಡು. ನಿಕುಲು ರಾಜ್ಯ ಮಲ್ತೊಂದಿತ್ತರ ಅವಶ್ಯವಾದ ನಿಕುಲೆಗ್ ಗೊತ್ತುಂಡು. ಎಂಕುಲೆ ರಾಜ್ಯ ಮಲ್ತೊಂದಿತ್ತ ಪುನರ್ಜನ್ಮನು ಪಡೆತ 84 ಜನ್ಮನು ಪಡೆಯೊಂದು ರಾಜ್ಯ ಭಾಗ್ಯನು ಕಲೆ ಉಂಡವು. ಪೊರ್ಲುರ್ದು
ಕಪ್ಪಾದು ಬುಡಿಯ ಪೊರ್ಲಾದಿತ್ತ ಆಂಡ ಇತ್ತೆ ಶ್ಯಾಮ ಆದು ಬಿಡ್ತ ಇತ್ತೆತ್ತದ ದಿನಕುಲೆಡು ನಾರಾಯಣನ ಕಪ್ಪಾದು ತೊಚ್ಚಿಪೋಯರು ಐರ್ದವರ ಅವ್ವೇ ಕೃಷ್ಣೆ ನಾರಾಯಣ ಅದುರ್ಲೇರು ಬಂದು ಸಿದ್ದಾಪುಂಡು ಆಂಡ ಈ ಪಾತೆರನು ತೆರಿಯೊಂದಿಜೇರು ಯಾದವೆರು ಅಣ್ವಸ್ತ್ರನು ತಯಾರು ಮಲ್ತೊಂದುಲ್ಲೆರು ಬೊಕ್ಕ ಕೌರವರು ಪಾಂಡವರು ಸಹೋದರ ಆದುಲ್ಲೆರು ಅಕುಲು ಅಸುರಿ ಸಹೋದರರು ಬೊಕ್ಕ ಮುಕುಲು ದೈವಿ ಸಹೋದರ ಆದುಲ್ಲೆರು ಮುಕುಲ್ಲ ಪಂಡ ಪಾಂಡವರ್ಲ ಸಹ ಅಸುರರಾದಿತ್ತೆರು ಬಾಬಾ ಬತ್ತದು ಶ್ರೇಷ್ಠ ಆದು ಮಲ್ತದು ದೈವಿ ಸಹೋದರ ಆದು ಮಲ್ತೊಂದುಲ್ಲೆರು ರಡ್ಡು ಜನ್ಲ ಸಹೋದರರು ಎಂಚಿನಾಯರು ಅವಶ್ಯವಾದ ಪಾಂಡವರ್ನ ವಿಜಯವಾಂಡು ಕೌರವರ್ನ ವಿನಾಶ ಆಂಡು ಬಂದು ತೊಚ್ಚಿಪವೆರು ಭಲೆ ಮುಲ್ಪ ಕುಲ್ದಿತ್ತುಂಡಲ ಸಹ ಕೇವಲ ಮಮ್ಮ ಬಾಬಾ ಬಂದು ಪಣದುಪ್ಪಿರು ಆಂಡ ತೆರಿಯೊಂದಿನ ಇಜ್ಜಿ ಬಾಬನ ಶ್ರೀಮತದ ಲೆಕ್ಕ ನಡಪುಜಿರು ಬಾಬಾ ಎಂಕಲಿಗೆ ರಾಜಯೋಗನು ಕಲ್ಪೊಂದುರ್ಲೇರು ಪನ್ಪುನನೆ ತೆರಿಯೊಂದೇ ಇಜ್ಜಿ ಈ ನಿಶ್ಚಯ ಇಜ್ಜಿ ದೇಹಾಭಿಮಾನಿ ಆಪುನ ಕಾರಣ ದೇಹದ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೆನು ನೆನಪು ಮಲ್ಪುರು ಇಜ್ಜಿಂದಿತ್ತಂಡ ದೇಹಿ ಬಾಬನ ನೆನಪು ಮಲ್ಪೊಡಾಪುಂಡು ಐರ್ದವರ ಇಂದು ಹೊಸ ಪಾತೆರ ಆಂಡತ್ತೆ ಇಂದಿನ ಒವ್ವೇ ಮನುಷ್ಯರು ತೆರಿಪೇರೆ ಸಾಧ್ಯ ಇಜ್ಜಿ ಮುಲ್ಪ ಮಾತಾಪಿತನ ಎದುರುಡು ಕುಲ್ದಿತ್ತುಂಡಲ ಸಹ ತೆರಿಯೊಂದಿಜೆರು ಐರ್ದವರ ಇಂದು ಆಶ್ಚರ್ಯ ಉಂಡತ್ತೆ ಜನ್ಮನೆ ಮೂಲಾಂಡು ಆಂಡಲ ಸಹ ತೆರಿಯೊಂದಿಜೆರು ದೇಪಂಡ ಎಂಕಲ್ನ ಅಪ್ಪ ನಿರಾಕಾರ ಆದುರ್ಲೆರು ಅರೆನು ಯಥಾರ್ಥ ರೀತಿಡು ಅರ್ಥ ಮಲ್ತೊನುಜೆರು ಆರ್ನ ಮತದಲಕ ನಡಪಂದೆತ್ತಂಡ ಅಂಚಿನಕುಲು ಆಶ್ಚರ್ಯವಾದ ಬಲ್ತು ಪೋಪೆರು ಏರೆಡ್ದು ಸ್ವರ್ಗದ 21 ಜನ್ಮದ ಆಸ್ತಿ ತಿಕ್ಕೊಂಡು ಅಕ್ಲೆನೆ ತೆರಿಯೊಂಡುಜೆರು ಐನೆರ್ದವರ ಬಲ್ತು ಪೋಪೆರು ಏರು ಬಾಬನು ತೆರಿಯೊಂಡಿರು ಅಕ್ಲಿನ ಅದೃಷ್ಟವಂತೆರಿಂದು ಪನೋಡಾಪುಂಡು ದುಃಖೊರ್ದು ಬಿಡುಗಡೆ ಮಲ್ಪುನಾರು ಒರಿಯೇ ಬಾಬಾ ಆದುಲ್ಲೆರು ಪ್ರಪಂಚಡು ದುಃಖ ಅಂತೂ ಮಸ್ತು ಉಂಡತ್ತೆ ಇಂದು ಅಂತೂ ಭ್ರಷ್ಟಾಚಾರಿ ರಾಜ್ಯವಾದುಂಡು ಡ್ರಾಮಾ ಅನುಸಾರ 5,000 ವರ್ಷದ್ದು ಬೊಕ್ಕಲ ಸಹ ಇಂಚಿನ ಭ್ರಷ್ಟಾಚಾರ ಸೃಷ್ಟಿಯಾದಿತ್ತನು 5 ಬೊಕ್ಕ ಬಾಬಾ ಬತ್ತದು ಶ್ರೇಷ್ಠಾಚಾರಿ ಸ್ವರಾಜ್ಯನು ಸ್ಥಾಪನೆ ಮಲ್ಪೆರು ನಿಕುಲು ಮನುಷ್ಯರಿರ್ದು ದೇವತೆಯರ ಬೈದರು ಇಂದು ಮನುಷ್ಯರನ ಪ್ರಪಂಚವಾದುಂಡು ದೇವತೆಲ್ನ ಪ್ರಪಂಚ ಸತ್ಯಯುಗುಟ್ಟುಪ್ಪುಂಡು ಮುಲ್ಪ ಪತಿತ ಮನುಷ್ಯರುಲ್ಲೆರು ಸತ್ಯಯುಗುಟ್ಟು ಪಾವನ ದೇವತೆಲುಪ್ಪೆರು ಈ ಪಾತೆರ ಏರು ಬ್ರಾಹ್ಮಣರಾದುಲ್ಲೆರೋ ಅಕಲಿಗೆ ತೆರಿಪವಡಾಪುಂಡು ಏರು ಬ್ರಾಹ್ಮಣರಾವೊಂದು ಪೋಪೆರೋ ಅಕಲಿಗೆ ತೆರಿಪವೊಂದು ಪೋಪೆ ಮಾತೆಲ್ಲ ಬ್ರಾಹ್ಮಣರಾಪುಜೆರು ಏರು ಬ್ರಾಹ್ಮಣರಾದುಪ್ಪೆರೋ ಅಕುಲೆ 5 ಬೊಕ್ಕ ದೇವತೆಯಪೆರು ಬ್ರಾಹ್ಮಣರಾವಂದೆತ್ತಂಡ ದೇವತೆಯರ ಸಾಧ್ಯ ಇಜ್ಜಿ ಮಮ್ಮ ಬಾಬಾ ಪಂದು ಪಂಡೆರಡ ಬ್ರಾಹ್ಮಣ ಕುಲೊಟ್ಟಂತು ಬತ್ತದು ಬಿಡ್ಪೇರು ಅಂಡ ಮಾತಲ ವಿದ್ಯೆದ ಪುರುಷಾರ್ಥದ ಮಿತ್ತ ಆಧಾರವಾದುಂಡು ಇತ್ತೆ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು ಇಬ್ರಾಹಿಂ ಬುದ್ಧ ಇಂಚಿನಕುಲು ಏರ್ಲ ರಾಜಧಾನಿಯನ್ನು ಮಲ್ಪುಜೆರು ಕ್ರೈಸ್ತೆ ಒಂಟಿಯಾದ ಬತ್ತೆರು ಏರ್ಡಲ ಬತ್ತದು ಕ್ರಿಶ್ಚಿಯನ್ ಧರ್ಮದ ಸ್ಥಾಪನೆ ಮಲ್ತೆರು 5 ಬೊಕ್ಕ ಕ್ರಿಶ್ಚಿಯನ್ ಧರ್ಮದ ವಾಪ ಆತ್ಮಲು ಮಿತ್ತುಪ್ಪೆರು ಅಕಲು ಬರೊಂದುಪ್ಪೆರು ಇತ್ತೆ ಕ್ರೈಸ್ತ ಧರ್ಮದ ಮಾತ ಆತ್ಮಲು ಮುಲ್ಪನೆ ಉಲ್ಲೆರು ಇತ್ತೆ ಅಂತ್ಯಡು ಪಿರತಿರುಗದು ಪೋಡಾಪುಂಡು ಬಾಬಾ ಮಾತೆರ್ನಲ ಮಾರ್ಗದರ್ಶಕ ಅದು ಮಾತೆರ್ನಲ ದುಃಖೊರ್ದು ಬಿಡುಗಡೆ ಮಲ್ಪೆರು ಇಡೀ ಮನುಷ್ಯ ಸೃಷ್ಟಿ ಮುಕ್ತಿಧಾಮ ಬೊಕ್ಕ ಮಾರ್ಗದರ್ಶಕ ಬಾಬನೆ ಆದುಲ್ಲೆರು ಮಾತ ಆತ್ಮಲ್ನ ಪಿರತಿರುಗದು ಲೆತೊಂದು ಪೋಪೆರು ಆತ್ಮ ಪತಿತಾಪನ ಕಾರಣ ಪಿರತಿರುಗದು ಪೋಯರೆ ಸಾಧ್ಯ ಇಜ್ಜಿ ನಿರಾಕಾರಿ ಪ್ರಪಂಚ ಅಂತೂ ಪಾವನ ಆದುಂಡತ್ತೆ ಈ ಸಾಕಾರಿ ಸೃಷ್ಟಿ ಪತಿತವಾದುಂಡು ಐರ್ದವರ ಬೇರು ನಿರಾಕಾರಿ ಲೋಕೊಡು ಪೋಯರೆ ಬೇರೆನು ಪಾವನವಾದ ಏರು ಮಲ್ಪೆರು ಐನೆರ್ದವರ ಹೇ ಪರಮಪಿತ ಪರಮಾತ್ಮನೆ ಬಲೆ ಬಂದು ಲೆಪ್ಪೆರು ಪರಮಾತ್ಮೆ ಬತ್ತದು ತೆರಿಪೋಯರು ಜೋಕ್ಲಿ ಯಾನು ಒಂಜೇ ಸರಿ ಬರ್ಪೆ ಏಪ ಇಡೀ ಸೃಷ್ಟಿ ಭ್ರಷ್ಟಾಚಾರಿ ಆದು ಬಿಟ್ಕೊಂಡು ಊರಿ ನನೂರಿಯನು ಕೆರೊಂದುಪ್ಪೆರು ಅತ್ತಂಡ ಕೆರ್ರೆಗೋಸ್ಕರ ಏತೊಂಜಿ ಅಣ್ವಸ್ತ್ರಲು ಗುಂಡು ಮರ್ದಲೇನು ತಯಾರು ಮಲ್ತೊಂದುಪ್ಪೆರು ಸುರುಕಾದು ಅಣುಬಾಂಬುನು ತಯಾರು ಮಲ್ಪೆರು ರಡ್ಡನೆಯದು ಪ್ರಾಕೃತಿಕ ಆಪತ್ತುಲು ಚಂಡಮಾರುತಲು ಭೂಕಂಪಲು ಇಂಚಿನವು ಆಪುಂಡು ವಿದ್ಯುತ್ ಒಂಜೇ ಸಾರಿ ಮಾತೆಲ್ಲ ಪೊತ್ತದು ಪಾಡುಂಡು ಮಸ್ತ್ ಜನಕುಲು ರೋಗಿಲು ಆದು ಬಿಡ್ಪೇರು ದಯಪಂಡ ಭೂಮಿಗೆ ಗೊಬ್ಬರ ಅಂತೂ ಬೋಡತ್ತೆ ವಾ ಕೊಳಕು ವಸ್ತುಲು ಉಪ್ಪುಂಡು ಅವು ಐತನೇ ಗೊಬ್ಬರ ಆದುಪ್ಪುಂಡತ್ತೆ ಇಡೀ ಸೃಷ್ಟಿಗೂ ಕೂಡ ಮಸ್ತು ಪೊರ್ಲಾಯಿನ ಭೂಮಿ ಫಲವಂತ ಆಯ್ರೆ ಗೊಬ್ಬರ ಅಂತೂ ಬೋಡು ಸತ್ಯಯುಗೊಟ್ಟು ಕೇವಲ ಭಾರತನೇ ಇತ್ತಂಡು ಇತ್ತೆ ಮಾತೆರ್ದಲ ವಿನಾಶ ಒಂದುಂಡು ಐನೆರ್ದವರ ಬಾಬಾ ತೆರಿಪೇರು ಜೋಕುಲು ಯಾನು ಬತ್ತದು ದೈವಿ ರಾಜಧಾನಿನ ಸ್ಥಾಪನೆ ಮಲ್ಪೆ ಮಾತೆರ್ಲ ಸಮಾಪ್ತಿಯಾದ ಉಡ್ಪೇರು ಬಾಕಿ ನಿಕುಲು ಸ್ವರ್ಗೊಡು ಪೋಪಾರು ಸ್ವರ್ಗನಂತೂ ಮಾತೆರ್ಲ ನೆನಪು ಮಲ್ಪಿರತ್ತೆ ಅಂಡ ಸ್ವರ್ಗ ಪಂದು ಒಯ್ಕು ಪನುಡಾಪುಂಡು ಪಂದಿತ್ತಂಡ ಏರೆಗ್ಲ ಗೊತ್ತಿಜ್ಜಿ ಏರೆ ಸಾವುನು ಪಡೇರು ಪಂದಿತ್ತಂಡಲ ಸ್ವರ್ಗವಾಸಿ ಏರೆ ಪಂದು ಪನ್ಪೇರು ಕಲಿಯುಗೊಟ್ಟು ಏರೆ ಶರೀರ ಬುಡಿ ಎರಡ ಪುನರ್ಜನ್ಮನು ಕಲಿಯುಗೊಟ್ಟೆ ಪಡೆಪೆರತ್ತೆ ಮನುಷ್ಯರೆಡ ಈ ತಾಂಡಲ ಬುದ್ಧಿ ಇಜ್ಜಿ
ಡಾಕ್ಟರ್ ಆಫ್ ಫಿಲಸಫಿ ಇಂಚಿನ ಪುದರ್ನ ದೀವನುವೆರು ಆಂಡ ಎಂಚಿನೆಲ್ಲ ತೀರೋನಿಚಿರು ಮನುಷ್ಯರು ಮಂದಿರೊಡುಪುನ ದೇವತೆಯಾದುಲ್ಲೆರು. ಸತ್ಯುಗ ಕ್ಷೀರ ಸಾಗರವಾದುಂಡು, ಕಲಿಯುಗ ವಿಷಯ ಸಾಗರವಾದುಂಡು. ಈ ಮಾತ ಪಾತಿರನು ಬಾಬಾ ತೆರಿಪವೆರು. ಬಾಬಾ ಮನುಷ್ಯರಿಗೆ ಓದವೆರೇ ಹೊರತು ಪ್ರಾಣಿಗತ್ತು. ಬಾಬಾ ತೆರಿಪವೆರು ಇದು ಮಲ್ತಿದ್ದುಪ್ಪುನಂಚಿನ ನಾಟಕವಾದುಂಡು. ಎಂಚಿನ ಸಾಹುಕಾರ ಮನುಷ್ಯರುಲ್ಲಿರೋ ಅಂಚಿನ ಉಪಕರಣಲೇ ಒಪ್ಪುಂಡು. ಬಡವೆರ್ನ ಕೈತಲು ಕಲ್ಲು ಗೊಬ್ಬರ ಒಪ್ಪುಂಡು, ಸಾಹುಕಾರರ್ನ ಕೈತಲಂತೂ ಮಸ್ತ್ ವೈಭವ ಒಪ್ಪುಂಡು. ನಿಖಲು ಸತ್ಯುಗುಟ್ಟು ಸಾಹುಕಾರರ ಆಪರ ಪಂಡಿತನ ನಿಖಲ ವಜ್ರರತ್ನದ ಮಹಾಲ್ ಒಪ್ಪುಂಡು. ಅಲ್ಪ ಒವ್ವೆ ಕೊಳಕುಪ್ಪುಜಿ ದುರ್ನಾಥ ಉಪ್ಪುಜಿ ಮೂಲಂತೂ ದುರ್ನಾಥ ಉಪ್ಪುನ ಕಾರಣ ಅಗರಬತ್ತಿ ಇಂಚಿನೇನು ಪೊತ್ತದ್ದೀಪೇರು. ಅಲ್ಪಂತೂ ಪೂಕುಲೆನು ಸ್ವಾಭಾವಿಕ ಪರಿಮಳ ಒಪ್ಪುಂಡು. ಅಗರಬತ್ತಿನ ದೀಪನ ಅವಶ್ಯಕತೆನೇ ಉಪ್ಪುಜಿ ಐಕ್ ಸ್ವರ್ಗ ಬಂದು ಪನೊಡಾಪುಂಡು. ಬಾಬಾ ಸ್ವರ್ಗದ ಮಾಲೀಕ ಆದ ಮಲ್ಪೆರೆಗೋಸ್ಕರ ಓದವೆರು. ತೂಲೆ ಏತು ಸಾಧಾರಣವಾದುಲ್ಲೇರು. ಇಂಚಿನ ಬಾಬನು ನೆನಪು ಮಲ್ಪೆರನೇ ಮರೆತು ಬಿಡ್ಪೇರು. ಪೂರ್ಣ ನಿಶ್ಚಯ ಇಜ್ಜಂದಿಪ್ಪನ ಕಾರಣ ಮರಪೇರು. ಏರೆಡ್ದು ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಅಂಚಿನ ಮಾತಾಪಿತಾನು ಮರೆತು ಪೋಪುನವು ಎಂಚಿನ ದುರದೃಷ್ಟವಾದುಂಡು. ಬಾಬಾ ಬತ್ತದು ಶ್ರೇಷ್ಠಾತಿ ಶ್ರೇಷ್ಠ ಆದ ಮಲ್ತೊಂದುಲ್ಲೇರು. ಇಂಚಿನ ಮಾತಾಪಿತರನ ಮತ ತಲೆಕ ನಡಪಾಯಂದೆತ್ತೆಂಡ ಅಂಚಿನಕ್ಲೇನು ದುರದೃಷ್ಟ ಬಂದೆ ಪನೊಡಾಪುಂಡು. ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಒಲ್ಪ ವಿದ್ಯೆರ್ದು ವಿಶ್ವದ ಮಾಲೀಕ ಆದುಪ್ಪುನು. ನೌಕರ ಚಾಕರರಾಪುನು ಒಲ್ಪ. ಎಂಕುಲು ಓಡೆ ಮುಟ್ಟ ಓದೊಂದು ಉಪ್ಪ ಪಂಡು ನಿಕುಲು ತೆರಿಯುನೊಲಿ. ಅಲ್ಪ ಕೇವಲ ಧರ್ಮ ಪಿತೆರು ಧರ್ಮ ಸ್ಥಾಪನೆ ಮಲ್ಪೆರೆ ಬರ್ಪೆರು. ಅಂಡ ಮುಲ್ಪ ಎಂಕ್ಲೆಗ್ ಮಾತಾಪಿತೆರು ಬೈದೆರು. ದೇಪಂಡ ಇಂದು ಪ್ರವೃತ್ತಿ ಮಾರ್ಗವಾದುಂಡತ್ತೆ. ಪವಿತ್ರ ಪ್ರವೃತ್ತಿ ಮಾರ್ಗ ಎತ್ತಂಡು ಇತ್ತೆ ಅಪವಿತ್ರ ಪ್ರವೃತ್ತಿ ಮಾರ್ಗವಾದುಂಡು. ಲಕ್ಷ್ಮೀನಾರಾಯಣರು ಪವಿತ್ರ ಆದಿತ್ಯರು ಅಪಗ ಅಕ್ಲ ಸಂತಾನರ್ಲ ಪವಿತ್ರ ಆದಿತ್ಯರು. ಎಂಕುಲು ಎಂಚಿನ ಆವುಡು ಪಂಡು ನಿಕ್ಲೆ ಗೊತ್ತುಂಡು. ಮಾತಾಪಿತರು ಏತೊಂಜಿ ಶ್ರೇಷ್ಠ ಆದ ಮಲ್ಪೇರು ಪಂಡಿತ್ತಂಡ ಅನುಕರಣೆ ಮಲ್ಪೊಡತ್ತೆ. ಭಾರತನೇ ಮಾತಾಪಿತರನ ಜನ್ಮಸ್ಥಾನ ಪಂಡು ಪನೊಡಾಪುಂಡು. ಸತ್ಯಗೊಟ್ಟು ಮಾತೆರ್ಲ ಪವಿತ್ರ ಆದುಪ್ಪೇರು. ಮುಲ್ಪ ಮಾತೆರ್ಲ ಪತಿತ ಆದುಲ್ಲೇರು. ಏತಿ ಎಡ್ಡೆ ತೆರಿಪೋಡಾಪುಂಡತ್ತೆ. ಆಂಡ ಬಾಬನು ನೆನಪು ಮಲ್ಪಂದೆತ್ತಂಡ ಬುದ್ಧಿದ ಬೀಗ ಬಂದ ಆದು ಬಿಡ್ಕೊಂಡು. ಕೇನೊಂದು ವಿದ್ಯೆನು ಬುರ್ದು ಬಿಡ್ಪೇರು ಪಂದಿತ್ತಂಡ ಬೀಗ ಸಂಪೂರ್ಣ ಬಂದ ಆದು ಬಿಡ್ಕೊಂಡು. ಶಾಲೆಡ್ಲ ನಂಬರ್ ವಾರ ಉಪ್ಪಿರತ್ತೆ. ಕಲ್ಲು ಬುದ್ಧಿದಕುಲು ಅಂಚನೆ ಪಾರಸ ಬುದ್ಧಿದಕುಲು ಬಂದು ಪನೊಡಾಪುಂಡು. ಕಲ್ಲು ಬುದ್ಧಿದಕುಲು ಎಂಚಿನೆಲ್ಲ ತೆರಿಯೋನುಜೇರು. ಇಡೀ ದಿನೋಟು 5 ನಿಮಿಷಲ ಬಾಬನು ನೆನಪು ಮಲ್ಪುಜೇರು. 5 ನಿಮಿಷಲು ನೆನಪು ಮಲ್ತೆರಡ ಆತೆ ಬೀಗ ಓಪನ್ ಆಪುಂಡು. ಹೆಚ್ಚಿಗೆ ನೆನಪು ಮಲ್ಪೋರು ಪಂದಿತ್ತಂಡ ಬೀಗದ ಬುದ್ಧಿದ ಬೀಗಲ ಸಹ ಆತೆ ಎಡ್ಡೆ ಓಪನ್ ಆಪುಂಡು. ಮಾತೆರ್ನಲ ಆಧಾರ ನೆನಪುದ ಮಿತ್ತುಂಡು. ಕೆಲವು ಜೋಕುಲು ಬಾಬಾಗ ಪತ್ರ ಬರೆಪಿರು. ಪ್ರಿಯ ಬಾಬಾ ಅತ್ತಂಡ ಪ್ರಿಯ ದಾದಾ ಬಂದು ಇತ್ತೆ ಕೇವಲ ಪ್ರಿಯ ದಾದಾ ಬಂದು ಪೋಸ್ಟುಡ್ಲ ಪಾಡುವೆರು. ಪತ್ರ ಮುಟ್ಟುಂಡೆ ಪುದರಂತು ಬೋಡತ್ತೆ. ದಾದಾ ದಾದಿಯರಂತೂ ಪ್ರಪಂಚಡು ಮಸ್ತ್ ಜನ ಉಳ್ಳೇರು. ಎಡ್ಡ ವಿಷಯ ಇತ್ತೆ ದೀಪಾವಳಿ ಬರೋನುಂಡು. ದೀಪಾವಳಿಡು ಹೊಸ ಖಾತೆಯನ್ನು ದೀಪೇರು. ನಿಖಲು ಬ್ರಾಹ್ಮಣರಾದುಲ್ಲರು. ಆ ಬ್ರಾಹ್ಮಣರು ವ್ಯಾಪಾರದೊಟ್ಟಿಗೆ ಹೊಸ ಖಾತೆಯನ್ನು ದೀಪೇರು. ಇತ್ತೆ ನಿಖುಲ ಸಹ ಹೊಸ ಖಾತೆಯನ್ನು ದೀವಡಾಪುಂಡು. ಅಂಡ ಇಂದು ಹೊಸ ಪ್ರಪಂಚಕ್ಕೋಸ್ಕರವಾದುಂಡು. ಭಕ್ತಿ ಮಾರ್ಗದ ಖಾತೆಲ ಮಸ್ತ್ ನಷ್ಟ ಆದುಂಡು. ನಿಖಲು ಬೇಹದ್ದದ ಆಸ್ತಿನ ಪಡೆಯುವುದುಲ್ಲರು. ಬೇಹದ್ದದ ಸುಖ ಶಾಂತಿನ ಪಡೆಪರು. ಈ ಬೇಹದ್ದದ ಖಾತೆಯನ್ನು ಬೇಹದ್ದದ ಬಾಬಾ ಕುಳಿದು ತೆರಿಪುವೆರು. ಬೊಕ್ಕ ಬೇಹದ್ದದ ಸುಖವನ್ನು ಪಡೆಪುನ ಜೋಕುಲು ಇಂದು ಮಾತೆಲ್ಲ ತೆರಿಯೋನುವೆರು. ಬಾಬಾನ ಕೈತಲು ಕೋಟಿಡು ಕೆಲವೆರೆ ಬರ್ಪೇರು. ನಡತೊಂದು ಸಂಪಾದನೆ ನಷ್ಟ ಆಪುಂಡು. ಪಂಡ ಎಂಚಿನ ಜಮಾ ಮಲ್ತೊಂದರೋ ಅವು ಸಹ ಇಜ್ಜಂದಿಲೆಕ ಆದು ಬಿಡ್ಪುಂಡು. ನಿಖಲ್ನ ಖಾತೆ ಏಪ ನಿಖಲು ದಾನ ಮಲ್ಪರೋ ಅಪಗ ವೃದ್ಧಿ ಆಪುಂಡು. ದಾನ ಮಲ್ಪಂದೆತ್ತನ ಸಂಪಾದನೆ ವೃದ್ಧಿ ಪಡೆಪುಜಿ. ಸಂಪಾದನೆದ ವೃದ್ಧಿ ಆವುಡು ಬಂದು ನಿಖಲು ಪುರುಷಾರ್ಥ ಮಲ್ಪರು. ಏಪ ನಿಖಲು ಬೇತಕ್ಲಿಗೆ ದಾನ ಮಲ್ಪರು ಲಾಭನು ಪಡೆಪರು ಅಪಗನೆ ವೃದ್ಧಿ ಆಪುಂಡು. ಎರೆಗಾಂಡಲ ಬಾಬನ ಪರಿಚಯನು ಕೊರ್ಪರು ಪಂಡಿತ್ತಂಡ ಅವು ಜಮಾ ಆದುಂಡು ಪಂಡಾರ್ಥ. ಪರಿಚಯನು ಕೊರ್ಪುಜರು ಪಂಡಿತ್ತಂಡ ಜಮಾ ಆಪುನ್ಲ ಹೆಜ್ಜೆ. ನಿಖಲ್ನ ಸಂಪಾದನೆ ಮಸ್ತ್ ಮಲ್ಲಾದುಂಡು. ಮುರುಳಿರ್ದು ನಿಖಲ್ನ ಸತ್ಯ ಸಂಪಾದನೆ ಆಪುಂಡು. ಕೇವಲ ಮುರುಳಿ ಏರ್ನ ಪಂಡು ಗೊತ್ತಾಂಡ ಯಾವು ಇಂದು ಸಹ ನಿಖಲು ಜೋಕ್ಲೆ ಗೊತ್ತುಂಡು. ಏರು ಕಪ್ಪಾದುಲ್ಲೆರೋ ಅಕುಲೆ ಪೊರ್ಲಾಯರೆಗೋಸ್ಕರ ಮುರುಳಿನ ಕೇನೋಡು. ಮುರುಳಿಡು ಈಶ್ವರಿಯ ಚಮತ್ಕಾರ ಉಂಡು. ಇಂದೇನೆ ಖುದಾಯಿ ಜಾದು ಪಂದು ಪನೊಡಾಪುಂಡು. ಐದವರ ಈ ಮುರುಳಿಡು ಈಶ್ವರಿಯ ಚಮತ್ಕಾರ ಉಂಡು. ಈ ಜ್ಞಾನಲ ಸಹ ನಿಖಲಿಗೆ ಇತ್ತೆ ಉಂಡು. ದೇವತೆಲ್ಲಟ ಈ ಜ್ಞಾನ ಉಪ್ಪುಜಿ. ಏಪ ಅಕ್ಲೆಟನೆ ಜ್ಞಾನ ಉಪ್ಪುಜಿ ಪಂದಿತ್ತಂಡ ಅಂತ್ಯಡು ಜ್ಞಾನ ಉಪ್ಪೆರೆ ಇಂಚ ಸಾಧ್ಯ. ಶಾಸ್ತ್ರ ಇಂಚಿನ 5 ಬೊಕ್ಕ ರಚನೆ ಆಪುಂಡು. ಅವು ಮಾತಲ ಸಮಾಪ್ತಿ ಆಪುಂಡು. ನಿಖಲ್ನ ಈ ಸತ್ಯ ಗೀತೆಯಂತೂ ಮಸ್ತ್ ಕೆಲವೆರಡಾತೆ ಉಪ್ಪುಂಡು.
ಪ್ರಪಂಚದಂತೂ ಆ ಗೀತೆಲು ಅಂದಾಜು ಲಕ್ಷಾಂತರಡು ರಚನೆ ಆದುಪ್ಪುಂಡು. ವಾಸ್ತವಡು ಈ ಗೀತೆನೇ ಸತ್ಯವಾದುಂಡು. ಈ ಚಿತ್ರದ್ದು ಏತು ಅರ್ಥ ಮಲ್ತನರೋ ಆತು ಆ ಗೀತೆರ್ದು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಕ್ಕೆ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಪೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿದ್ಯೆನು ಎಡ್ಡೆ ಓದುದು ಸ್ವಯಂನ ಅದೃಷ್ಟವಂತ ಅದು ಮಲ್ತೊನಡಾಪುಂಡು. ದೇವತೆ ಯಾರಿಗೋಸ್ಕರ ಪಕ್ಕ ಬ್ರಾಹ್ಮಣರಾದು ಪೋಡಾಪುಂಡು. ರಡ್ ದೇಹಿ ಬಾಬನ ನೆನಪು ಮಲ್ಪೆರೆ ದೇಹಿ ಅಭಿಮಾನಿ ಅದು ಪೋಡಾಪುಂಡು. ದೇಹನು ಸಹ ಮರಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ವರದಾನ ಸದಾ ನಿಗ್ಲಿನ ಸಾರಥಿ ಅತ್ತಂಡ ಸಾಕ್ಷಿ ಪಂದು ತೆರಿಯೊಂದು ದೇಹ ಭಾನೊರ್ದು ಜ್ಞಾರ ಅಪುನಂಚಿನ ಯೋಗಯುಕ್ತ ಭವ. ಯೋಗಯುಕ್ತಾಯರೆ ಸಹಜ ವಿಧಿಯಾದುಂಡು. ಸದಾ ನಿಗ್ಲಿನ ಸಾರಥಿ ಬೊಕ್ಕ ಸಾಕ್ಷಿ ಪಂದು ತೆರಿದು ನಡಪುಲೆ. ಈ ರಥನು ನಡಪಾವನಂಚಿನ ಯಾನ್ ಆತ್ಮ ಸಾರಥಿಯಾದುಲ್ಲೆ. ಈ ಸ್ಮೃತಿ ಸ್ವತಃ ಈ ರಥ ಅತ್ತಂಡ ದೇಹರ್ದು ಅತ್ತಂಡ ಒವ್ವೇ ಪ್ರಕಾರದ ದೇಹ ಭಾನೊರ್ದು ನ್ಯಾರ ಮಲ್ತು ಬಿಡ್ಕೊಂಡು ದೇಹ ಭಾನ ಇಜ್ಜಂದೆ ಪೋಂಡ ಸಹಜವಾದ ಯೋಗಯುಕ್ತ ಆದು ಬಿಡ್ಕೊಂಡು ಬೊಕ್ಕ ಕರ್ಮ ಸಹ ಯೋಗಯುಕ್ತ ಆದುಪ್ಪುಂಡು. ಸ್ವಯಂನು ಸಾರಥಿ ಪಂದು ತೆರಿವು ನೆರೆದವರ ಸರ್ವ ಕರ್ಮೇಂದ್ರಿಯ ತನ್ನ ನಿಯಂತ್ರಣೋಡು ಬರ್ಪುಂಡು. ಅಕುಲು ಒವ್ವೇ ಕರ್ಮೇಂದ್ರಿಯಗೂ ವಶ ಆಯರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ವಿಜಯ್ ಆತ್ಮ ಆವಡು ಪಂಡಿತ್ತಂಡ ಗಮನ ಬೊಕ್ಕ ಅಭ್ಯಾಸ ಇಂದೇನು ಮೂಲ ಸಂಸ್ಕಾರ ಮಲ್ತೊಂದು ಬುಡ್ಲೆ. ಅಚ್ಚ ಓಂ ಶಾಂತಿ.